ಹಲೋ ಹಾಯ್ ಎಂಚೊಲ್ಲರ ಮಾತ ಮಾತೆಲ್ಲ ಸೌಖ್ಯಂದಿನ್ವೆ. Welcome back to my YouTube channel. ಇಂಕ್ಲೊಂಜಿದ್ದ chocolate ಅಂಗಡಿ ಪೋಂದುಲ್ಲ, ವೆರೈಟಿ ವೆರೈಟಿ ಚಾಕ್ಲೇಟ್ ಪೂರ ತುಲೆ, ಮಾತೆಲ್ಲ ಎಂಜಾಯ್ ಮನ್ಪಿ. ಪೋಯ್ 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 ಪೋಯ್. ಆ. ಟ್ಯಾಕ್ಸಿ ಬರ್ಪುಂಡು ರೋಡ್, ಟ್ಯಾಕ್ಸಿ ಬರ್ತದೆ. ಚಾಕ್ಲೇಟ್ ಅಂಗಡಿ ಹೋಗಿ ಅವರು ರಾಯಲ್ ಮಾಲ್ ಅಲ್ಪ ಉಂಟು. Royal mall, okay. 9 kilometre ಉಂಟು ಪೋಯರೆ. ಟ್ಯಾಕ್ಸಿ ಬೈದಿನ್ರಿ, ಅಂಚ ಪಾತೆರೊಂದುಲ್ಲೆರ್ ತುಕ. ಏತ್ ಬರ್ಪೆರ್ ಗೊತ್ತಿಜ್ಜಿ. ಕೆಲವು ಕೇಂದ್ ಪೋಡಾಪುಂಡು ಟ್ಯಾಕ್ಸಿಗ್. ಅಂಚ ಅಂಗಡಿ ಪೋನಗ ಅಕ್ಲು ಚಾ ಟ್ಯಾಕ್ಸಿ ತಕ್ಲ ಪಾತೆರ್ದೆ ಪೋಪುನಿ. ದಾಯೆ ಪಂಡ ಅಕ್ಲು ಕೆಲವರ ಗೊತ್ತುಪ್ಪುಜಿ, ಅಕ್ಲೆಗ್ ಒಟ್ರಾಸಿ ರೇಟ್ ಪನ್ಪೆರ್. ಅಂಚ ಅಕ್ಲು ಕೇಂದೆ ಪೋಪುಂಡು ಪೂರ. ಏತುಂಡು ಅಡೆ ಪಾರೆ? ಎಷ್ಟು ಕಿಲೋಮೀಟರ್? ಬರುತ್ತೆ. ಚೂರು ಬರ್ತದೆ. ನೆಟೆ ಹೋಗೋಣ ಮಾರೆ. ಶರಿಕ್ಕು ಚಾಕ್ಲೇಟ್ ಅಂಗಡಿ ಬರ್ತದ. ಮಲ್ಲ ಚಾಕ್ಲೇಟ್ ಶಾಪ್ ಮೂಲು. ಪೂರ ಚಾಕ್ಲೇಟ್, ವೆರೈಟಿ ವೆರೈಟಿ ಚಾಕ್ಲೇಟ್. ಮಸ್ತ್ ಬಗೆ ಐತೆ ಚಾಕ್ಲೇಟ್ ಬರೋದಕ್ಕೆ ಮೂಲು. ಸ್ವೀಟ್ ಚಾಕ್. Thank you. ಎಂಗ್ಲಂಡ್ ಫ್ರೆಂಡ್ ತಿಕ್ಕಿದ್ದೀರಿ ಮೂಲು. ಅಂಚ ಚಾಕ್ಲೇಟ್ ವೆರೈಟಿ ಪೂರ. ಉದಯ್ ಪೋಯ್ ಪೋಯ್, ಬಕೆಟ್ ಬರ್ತೇನೆ, ಚಾಕ್ಲೇಟ್ ಬರ್ತೇನೆ. ಹಾಂ. ಅಲ್ಲಿ ಬರ್ತದೆ. ಅಲ್ಲಿ ಉದಯ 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 ಒಂಜಿ ಫ್ರೆಂಡ್ ತಿಕ್ಕಿದ್ದೇರು. ಅರೆ ಚಾಕ್ಲೇಟ್ ಪೂರ ಸೆಲೆಕ್ಟ್ ಮಲ್ತ್ ಕೊರ್ಪೇರಿಗೆ ಅತ್ತಕ. ಅಂಚ ಎಡ್ಡೆ ಬೆಸ್ಟ್ ಫ್ರೆಂಡ್ ಆರ್. ಮೀಟಿಗೆ ಬರ್ತೀನಿ ಚಾಕ್ಲೇಟ್. والله. ಬಾದಾಮಿ, ಪಿಸ್ತಾ ಪೂರ ಐಟಮ್ ಉಂಟು. ಹ್ಮ್? ನೀವು ತಿನ್ನೋಲ್ ಬೇಕಾಯ್ತಲ್ಲ, ಚೆಕ್ ಮಲ್ಪೊಲಿ ನಿಕ್ಲೆ ಹೋಗ್ಬೋದು. ಚಂದ್ರ, ಅಮೇರಿಕಾ. ಅಮೇರಿಕಾ. ಅವು ಇಂದು ಅಮೇರಿಕಾಗೆ, ಇಂದು ಇರಾನ್, ಇಂದು ತುರ್ಕಿ, ಇಂದು ತುರ್ಕಿಗೆ, ಇಂದು ಇರಾನ್, ಇರಾನ್, ಇರಾನ್. ಓ, ಇರಾನಿಯಾ. ಇಲ್ಲಿ ತುರ್ಕಿದೆಲ್ಲ ಎಡ್ಡೆ ಉಂಟು. ಒಂಜಿ ಟೇಸ್ಟ್ ಮಲ್ತೋಕ ಎಂಚ ಉಂಡು ತಕ. ಹೌದು. ಹ್ಞೂ, ಪರ್ಚೇಸ್ ಮಂತಂದ್ರೆ ಇರ್ತಕ, ಓದಿ ಇರ್ತಕ. ವೆರೈಟಿ ವೆರೈಟಿ ಉಂಟು ಪೂರ. ರೆಡ್ ಉಂಟು, ತೊಂದರೆ ಇಜ್ಜಿ. ಪೂರ ಐಟಮ್ ಉಂಟು. ಮುಲ್ಪ ಬತ್ತಿನ ತೂವೊಲಿ ಪೂರ ಓಲ. ಅವ ಆಲಿ, ಕಾಕ ಆಲಿ. ಅವ ಅವ ಆಲಿ, ಕಾಕ ಆಲಿ, ಬೆಸ್ಟ್ ಫ್ರೆಂಡ್ ಅವ್ರು. ನಿನ್ನ ಡೈರೆಕ್ಟ್ ಫ್ರೆಂಡ್ ಇಲ್ಲ. ಅದು ಚಾಕ್ಲೇಟ್ ಬರುತ್ತೆ, ಸೆಲೆಕ್ಟ್ ಮಂತ್ ಕೊಡ್ತಾರೆ ಇಂಗ್ಲ. ಉದಯ್, ಉದಯ್, ಉದಯ್. ಉದಯ್ ಯಾರ ಮೈನ್ ಫ್ರೆಂಡ್ ಉದಯ್. ಸೂಪರ್ ತಿಂದ. ಸಖತ್. ಹಾಂ, ಪೂರ ಟೇಸ್ಟ್ ಮಂತ್ ತೂವಲಿ. ಚಟ್ ಮಂತ್ ತಿಂದು ಪಕ್ಕದ ಹೋಗ್ಲಿ, ಊರಿಗೆ ಹೋಣ. ಬರತ್ತೆ, ಓದಿತ್ತುಂಡಾರೆ ಬರತ್ತೆ. ಓದಿತ್ತುಂಡಾರೆ, ಓದಿತ್ತುಂಡಾರೆ. ಹಾಂ, ಕೆಲವು ಐಟಮ್ ಉಂಟು, ಎಂಕ್ಲಿಗೆ ಪುದರ್ ಗೊತ್ತಿಜ್ಜಿ. ನಿಮಗೆ ಅವು ತುಂಬ ಬರ್ಪುಂಡು ಗೊತ್ತಿಜ್ಜಿ. ಮಸ್ತ್ ಐಟಮ್ಸ್ ಉಂಡು ಅಂದ ಪುದರ್ ಮಾತ್ರ ಒಂಜಿ ಎಲ್ಲ ಗೊತ್ತಿಜ್ಜಿ ಎಂಕ್. ಆಂಡ ಕೆಲವು ಐಟಮ್ ಗೊತ್ತುಂಡು, ಕೆಲವು ದಾಯ್ತು ಅಂತ ನೋಡಿ. ಭಾರಿ ಟೇಸ್ಟ್ ಉಂಡು ಉಂದು. ಭಾರಿ ಖುಷಿ ಆಪುಂಡು ತಿನಿಯರೆ. ಖರ್ಜೂರ ತೂಂದುಲ್ಲ. Variety variety ಖರ್ಜೂರ ಉಂಡು. ಒಳ್ಳೆ ಟೈಪ್ ಖರ್ಜೂರ ಇಂದು, ಮಲ್ಲ ಟೈಪ್ ಖರ್ಜೂರ. ಇಂದು ಕುಡಲ ಎಲ್ಯ ಖರ್ಜೂರ. ಇಂದು ಮಲ್ಲ ಟೈಪ್ ಖರ್ಜೂರ, ಮಲ್ಲ ಟೈಪ್ ಖರ್ಜೂರ. ಬೊಕ್ಕ ಇಂದು ಇಂದೊಂಜಿ ಮಸ್ತ್ ಇಲ್ಲ ಟೈಪ್ ಇಂತುಲೆ. ಇನ್ನು ಇಂಚ ಪಂಡ ಇನಿ ಮೆಲ್ಟ್ ಆತುಂಡು ಖರ್ಜೂರ. ಇಂತುಲೆ, ಇಂದು ಸೂಪರ್ ಮಲ್ಲ ಖರ್ಜೂರ. ಇಂದು ಪೂರ ಊರುಕೊಂಡು ಬನ್ನಗ ಬಾಕ್ಸ್ ಇಂದು ಎಡ್ಡೆ ಉಂಡು ಬಾಕ್ಸ್. ಇಂದು ಕೇನ್ ಲಾಸ್ಟ್ ಇಂದಿಂದ ತೋನಿಯ ಎಡ್ಡೆ ಉಂಡು ತುಲೆ ಮಲ್ಲ ಖರ್ಜೂರ. لا فلسطيني. ಮಲ್ಲ ಮಲ್ಲ ಖರ್ಜೂರ ಉಂಡು. اي فلسطين. ಫೈನಲ್ ಐನ್ ಇಂಚ ಉಂಡು. او عجوه عجوه. ಬಚ್ಚ. السعوديه. ತುಲೆ. بس هو خوش طلع، هو زور خوشة، هو فنادي مناوة. ಹಾಂ, ಜೋರ್ ಕೋಶವ. هو برادني مناوة. ಬ್ರಾದ. هو مش سهل. ಅವು ಆಕ್ಲ ಬಾಸ್ ದೇತೊಂಡಿರಾರ ಒಂಜಿ ಖರ್ಜೂರ ಬೊಕ್ಕ ಮಸ್ತ್ ಚಾಕ್ಲೇಟ್ ಪೂರ ದೇತೊಂಡಿರಾರ. ಬೊಕ್ಕ ಸೊ ತುಪ್ಪ ತೂವೊಲಿ, ಈತ್ ಐಟಮ್ ಮಲ್ಲ ಮಲ್ಲ ತುಪ್ಪ ದೀತೆರ್. ವೆರೈಟಿ ವೆರೈಟಿ ಮಸ್ತ್ ಅಟ್ಟಿಗೆ ದೀತೆರ್ ಇಂಚ. ತುಲೆ, ಇಂದು ಪೂರ ಡ್ರೈ ಫ್ರೂಟ್ಸ್. ತುಲೆ ಎಂಚ ಉಂಡು ಉಂದು ಪೂರ ತೂಯೆರ್ನ ತಿಕ್ಕುಜಿ. ಊರುಡು ಪೂರ ದಾಯ್ತು ಉಂದು ಎಂಕ್ಲೆಗ್ಲ ಗೊತ್ತಿಜ್ಜಿ. ವೆರೈಟಿ ಡ್ರೈ ಫ್ರೂಟ್ಸ್ ಪೂರಲ. ಬೀಜ ತುಲೆ, ಏತ್ ಮಲ್ಲ ಬೀಜ ತುಲೆ. ಇನ್ನೊಂದು ತುಲೆ ವೆರೈಟಿ ದಾಯ್ತಂದು ಗೊತ್ತಿದೆ. ಡ್ರೈ ಫ್ರೂಟ್ಸ್ ಪೂರ ವೆರೈಟಿ ವೆರೈಟಿ ಇಲ್ಲ ತುಲೆ. ಅಂಡ ನಿಕ್ಲೆ ಪುದರ್ ಅರ್ಥ ಉಂಡು ವಾಕನ ಬಾಸೆಡ್ ಪೂರ ಬರದು ಪುದರ್ ಪುದರ್ ತೋಜ್ಪನ ಉಂಡು. ಇಂದೊಂಜಿ ಕಾಯಿ ಎಡ್ಡೆ ಉಂಡು ಮಾತ್ರ. ಬೊಕ್ಕ ತಿನ್ನಿ ಇನ್ನೊಂದು ಪೀಸ್ ಮಾತ್ರ ತಿಂದ್ರ ಕಾಯಿ ಅವು ಪೀಸ್ ಆಯಿನ ಕಾಯಿ ಮೂಲು ಉಂಡು, ಎಡ್ಡೆ ಟೇಸ್ಟ್ ಉಂಡು. ಅವು ಚಂದರಿ ಕೀಲಿ ಅವು ಕ್ಲೀನ್. ಕೀ ಓಪನ್ ಮಲ್ತ್ ಕೊರ್ಪೆರ್. هو ذوق خوش هو. ಓಪನ್ ಮಲ್ತಾರ್ ತಿನ್ಯೆರ್. ಎಡ್ಡೆ ಉಂಡು. ಎಂಚ ಉಂಡು? نوشك جانا. ಸೂಪರಾ? ಎಡ್ಡೆ ಉಂಡು ಅದೇ. ಮುಂಚೆನೆ ಪುಡ ಖರಾಬ್. ಹ್ಞೂ. انسان انسان عدي. ಇಂದು ಇಂದು ಬಾದಾಮಿ ಎಡ್ಡೆ ಉಂಡು. ಇಂದು ಬಾದಾಮಿ ಎಡ್ಡೆ ಉಂಡು. ಇಂದು ಬಾದಾಮಿ ಎಡ್ಡೆ ಉಂಡು. ಇಂದು ಎಡ್ಡೆ ಉಂಡು, ಎಡ್ಡೆ ಕ್ವಾಲಿಟಿ ಬಾದಾಮಿ. انسان. Not ಬೋರ್ಡ್ ಅಲ್ಲತ್ತೆ. ಪಿಸ್ತದ ಬೀಜ, ಪಿಸ್ತದ ಎತ್ತು ಇಂಚ ಬರ್ತದೆ. ಚಲ್ ಪಿಸ್ತ ಇಂಚ ಇಪ್ಪುಂಡು. ಒಂದು ಎತ್ತು ಬೊಕ ಇಂಚ ಅಂತ ಇತ್ತೆ ಕಾಲ್ಗೆ ಇತ್ತ. ಒಂದು ಮಸಾಲ ಪಿಸ್ತ ವೆರೈಟಿ ವೆರೈಟಿ ಉಂಟು. ತೇರವಣ ಮಸ್ತ್ ಉಂಡು ಇದು. ಸ್ವಲ್ಪ ಎಂಕ್ಲ ಫ್ರೆಂಡ್ನ ಫ್ರೆಂಡ್ನ ಕ್ರಾಡ್ ಜನ ಮುಲ್ಪ ದಕ್ಕಲ್ದಾರ. ಅಕ್ಲ ಅಕ್ಲು ಫುಲ್ಲು ನಂಕ್ ಪೂರ ಪೋನ ಎಂಕ್ಲ ಇಡಿಗೆ ಬರ್ಪುಂಡು. ಅಂಚ ಅಕ್ಲು ಪೂರ ಮಂತ್ ಕೊರ್ ಓ ಎಡ್ಡೆ ಉಂಡು, ಓ ಉದೇತ ಬೋಲಿ ಕ್ವಾಲಿಟಿ ಎಡ್ಡೆ ಉಂಟು ಪೂರ ಪನ್ಪೆರ್ ಅಕ್ಲು. ಎಡ್ಡೆ ಎಡ್ಡೆ ಡ್ರೈ ಫ್ರೂಟ್ಸ್ ಪೂರ ಮುಲ್ಪ ಬರ್ಪುಂಡು. ವೆರೈಟಿ. السلام ورحمه الله. ಪುಡಿ ಬರೋದಿಲ್ಲ, ವೆರೈಟಿ ವೆರೈಟಿ ಪುಡಿ. ಇನ್ನು ಸಾಬೂನು ಇದು ಪುದರ್ ಗೊತ್ತಿಜ್ಜಿ ನನಗೆ ಮತ್ತು ಬರದೀತಿ ರಾಗ ಗೊತ್ತಿಜ್ಜಿ. ಇನ್ನು ಪೂರ ಪೊಡಿ ಐಟಮ್ಸ್ ಪೂರಲ. ಈಗ ನಮ್ಮ ಪೂರ ಐಟಮ್ ಉಂಡು. ಇಜ್ಜಿಂದ ಉಲೆಜ್ಜಿ ಅಕ್ರೋಡು, ಇಂದು ಅಕ್ರೋಡು ಅಕ್ರೋಡು. ನ್ಯೂ ಚಿಲ್ಲದಾನೆ. ಇಂದು ಅಕ್ರೋಡು. ನ್ಯೂ ಬೋರ್ಡ್ ಉದಯರೆ. ಇಂಚ ಉಪ್ಪುಂಡು ಅಕ್ರೋಡು ಓಡೋಡು. ಇಂದು ಅಕ್ರೋಡು ಅತ್ತೆ ಇಂದು ಓಪನ್ ಅಂತ ನಿಮ್ಗೆ ಇಂದು ಪೊಡಿ ಅಕ್ರೋಡು. ಬೊಕ್ಕ ಇಂಚ ಪೂರ ವೆರೈಟಿ ವೆರೈಟಿ ಉಂಡು. ಸೈಕಲ್ ತೂವರೆ ಸಖತ್ ಉಂಡು ಸೈಕಲ್, ಬೈಸಿಕಲ್ ಅದೇ ಗಾಡಿ ಪೂರ ದೀತೆರ್ ವೆರೈಟಿ. ಇಂಕ್ ಮಸ್ತ್ ಲೈಕ್ ಆಯಿನ ಚಾಕ್ಲೇಟ್ ಉಂದುವೆ. ಸೊ ಬಸ್ ವೆರೈಟಿ ವೆರೈಟಿ ಚಾಕ್ಲೇಟ್ ಸಖತ್ ಚಾಕ್ಲೇಟ್ ತೂಲೆ, ಸೂಪರ್ ಚಾಕ್ಲೇಟ್. ಮಂತಲ್ಲ ಬೋಡನ್ ಚಾಕ್ಲೇಟ್ ಬಟಾಯಿ ಚಾಕ್ಲೇಟ್ ಬೋಡ ಪೂರ ಉಂಡು. ನಾನು ಚಾಕ್ಲೇಟ್ ತಿಂತ, ಚಾಕ್ಲೇಟ್ ತಿಂತ, ಚಾಕ್ಲೇಟ್ ತಿಂದು ಅದಕ್ಕೊಂದೊಂದು ತುಪ್ಪ ಚಾಕ್ಲೇಟ್ ಇಷ್ಟ. ಚಾಕ್ಲೇಟ್ ವೆರೈಟಿ ವೆರೈಟಿ ಅಡ್ಡೆ ತಿಂದು ಅರ್ಧ ಮೂಲ್ಯರ ಆತಜಿ. ಸರಿ, ಗೂಡು ದೀಪ ಲೈಕ್ ಇದು ಪೂರ ಲೈಟ್ ಪೂರ ದೀಪ ಸ್ಟೈಲ್ ಸ್ಟೈಲ್ ತೆಲಿ ತೆಲಿಯಪ್. ಕುಡಂಕ್ ಕುಡಂಕ್ ಚಾಕ್ಲೇಟ್ ಸೆಕ್ಷನ್ ಬೈಕ್ ಬರ್ತಾ. Full chocolate, variety variety chocolate. ಉದಯರೇ, ಉದಯ್. ಇಂದು ಇಂದೆಟ್ ಒಂದು ಗಿಫ್ಟ್ ಕೊರ್ರೆ, ಒಂದು ಪೂರ ಗಿಫ್ಟ್ ಕೊರ್ರೆ ಮಲ್ತುಪ್ಪೆರ್ ಚಾಕ್ಲೇಟ್. ಬೊಕ್ಕ ಇಂದು ಬಾಕ್ಸ್ ಪೀಸ್ ಚಾಕ್ಲೇಟ್, ಫುಲ್ ಬಾಕ್ಸ್ ಇಪ್ಪುಂಡು. ಉಂದೆ ಒಂಜೊಂಜಿ ತಟ್ಟೆಡ್ ಫುಲ್ ಚಾಕ್ಲೇಟ್ ಉಂಡು. ಪಂಡ ಮಿಕ್ಸ್ ಮಲ್ತ್ ಚಾಕ್ಲೇಟ್ ಪೂರ ಕೊರ್ಪೆರ್ ಕೆಜಿ. ಉದಯರೇ. ಪೂರ ಪ್ಯಾಕೆಟ್ ಚಾಕ್ಲೇಟ್ ಉಂಡು, ಪೂರ ಪ್ಯಾಕೆಟ್. ಒಂಜೊಂಜಿ ಕೆಜಿದ, 1 ಕೆಜಿ, 2 ಕೆಜಿ ಅಂಚ ಪೂರ ಚಾಕ್ಲೇಟ್. ಬೊಕ್ಕ ಮೂಲು ತೂಲೆ, ಇಂದು ಸರಿ ಇಕ್ಲೆ ಕೆಜಿ ಲೆಕ್ಕನೆ ಕೊರ್ಪೆರ್ ಪೂರ ಚಾಕ್ಲೇಟ್ ಕೊರ್ತಿ ಲೆಕ್ಕ ಅಂಚ. ಚಾಕ್ಲೇಟ್ ತೂದು, ಸ್ಯಾಂಪಲ್ ತೂದು. ಸ್ಯಾಂಪಲ್ ತೂದು, ಸ್ಯಾಂಪಲ್ ತೂದು. ರಸಿಯ ಭಾಷೆ. ಓ ಎಡ್ಡೆ ಇಂದೆ ಅಂಚ. ಅವು ಬರಿ ಭಾಷೆ ನೇರ ಭಾಷೆ. ಅಂಚ ಆಯ್ ಪನ್ಪೆ ಹೂ ಬೋಡು, ಅವು ಚಾಕ್ಲೇಟ್ ದೆತೊಂದು. ಅಕ್ಲೆ ಗೊತ್ತಿತ್ತು ಚಾಕ್ಲೇಟ್. ಅದು ಎಂಕ್ಲ ಆಯ್ ಫ್ರೆಂಡ್ ಬಿಡ್ಲಿ, ಆಯ್ ಪನ್ಪೆ ಇಂದು ಬೊಡ್ಚಿ. ಆ ಸೈಡ್ ತೂಯರ ಹೋಗ್ನ ಅಂಚ. ಓಕೆ, ಓಲು ಓ ಇಟ್ಟು ಚಾಕ್ಲೇಟ್ ಅಂಚಿಗ. ಹಾಂ, ಓಕೆ, ಅಂಚಿ ಬೇಕು. ಹಾಂ, ಫುಲ್ ಡ್ರೈ ಫ್ರೂಟ್ಸ್. ಎಂಕ್ಲೆ ಹಾಲಿನ ಫುಲ್ ಸಪೋರ್ಟ್, ಹಾಲಿಲ್ಲ ಫುಲ್ ಡ್ರೈ ಫ್ರೂಟ್ಸ್. ಈ ಸೈಡ್ ಚಾಕ್ಲೇಟ್ ಅಲ್ಲ ಫುಲ್. ಓವಿಯೇ ರೆಡ್ ಪೂರ. ರೆಡ್ ಉಂಡು ಚಾಕ್ಲೇಟ್. ಹಾಂ, ಫಸ್ಟಿಗೆ ಇಂಕು ತಿಂದು ತಗೋಪುಂಡು. ಬೊಕ್ಕ ತಿಂದು ಟೇಸ್ಟ್ ಮಲ್ತದ್ದು. ಬೊಕ್ಕ ಹೂವು ಎಡ್ಡೆ ಇಂದೆ ತಗೋಪುಂಡು ಚಾಕ್ಲೇಟ್ ಪ್ಯಾಕ್ ಮಾಡಿ. ಏ ಬರತ್, ಹೌದಿತ್ತಲ್ಲ ಮಿಕ್ಸರ್ ಒಂಜಿಗೆ ಕೊರ್ಪೇರದ ಮಿಕ್ಸರ್ ಅವು ಎಡ್ಡೆ ಚಾಕ್ಲೇಟ್. ನಮಕ್ ಮಿಕ್ಸಿಡ್ ಬೋರ್ಡ್ ಚಾಕ್ಲೇಟ್ ಪೂರ ಒಂಜಿ ಒಂದೊಂದು ಪಾಡ್ದು ಮಿಕ್ಸ್ ಮಲ್ತದ್ದು ಕೊರ್ಪೇರು. ಇತ್ತು ಕೆಜಿ, ಎಷ್ಟು ಕೆಜಿ ಬೋರ್ಡ್ ಆತೆ ಪೂರ ಚಾಕ್ಲೇಟ್ಲ ಮಂತ್ ಕೊರ್ಪೇರು ಮಿಕ್ಸ್ದ. ಫ್ರೆಂಡ್ ಟೇಸ್ಟ್ ಮಲ್ತು ಪೂರ ಚಾಕ್ಲೇಟ್ ಬಂದಿದ್ದು ತೂಂದಿಲ್ಲೇರು. ಹೂವು ಹೂವು ಆ ಮೂಲಿಗೆ ಇದೇ ಬತ್ತಿ ಬೊಕ್ಕ ಒಂಜೇ ಟೇಸ್ಟ್ ಆತ್ನಿಕ್ಲೆ. ಪೂರ ಚಾಕ್ಲೇಟ್ ತಿಂದು ತಿಂದು ಟೇಸ್ಟ್ ಮಲ್ತು ಚಾಕ್ಲೇಟ್. ತಿಂತು ತಿಂದು. ಚಾಕ್ಲೇಟ್ ಸ್ಪೆಷಲ್ ಉಂಡು. ಬೆಳ್ಳಿ ಬೆಳ್ಳಿಗೆ ಸಿಲ್ವರ್ ಚಾಕ್ಲೇಟ್, ಸಿಲ್ವರ್ ಚಾಕ್ಲೇಟ್, silver. ಒಂದು ರೆಡ್ ಮಾಡಿ. ಒಳ್ಳೆ ಚಾಕ್ಲೇಟ್ ಕಲ್ಲು ಮಾಡಿ ಇದನ್ನು. ಇಟಲಿ ದೇದಲ್ಲ ನೀವು ಭರತ್, ಇಟಲಿ ದೇದಲ್ಲ ವೇಟನ್. ಚಾಕ್ಲೇಟ್ ತಿಂದು ತಿಂದು ಸಾಕಾಗ್ತದೆ. ಅಲ್ಲ, ಫ್ರೆಂಡ್ ಬರ್ತಾರೆ. ಚಾಕ್ಲೇಟ್ ಮಿಕ್ಸ್ ಮಾಡ್ತಾ ಇತ್ತು. ಚಾಕ್ಲೇಟ್ ಮಿಕ್ಸ್ ಮಾಡಬೇಕು ಮೇಲೆ. ಇಟಲಿ ಇದು ಹೋಗಿ ಇಟಲಿ. ಇಟಲಿ. ಇಟಲಿ ಅದಲ್ಲ. ಇದು ಇಟಾಲಿ ಒಂದು ಪೂರ ಫಾರಿನ್ ಚಾಕ್ಲೇಟ್ ಸೇಪ್. ಪೂರ ಚಾಕ್ಲೇಟ್. ಮುಲ್ಪಲ ಇಟಲಿ, ಬ್ರಿಟನ್ ಮಾತ್ರ ಪೂರ. ಕ್ವಾಲಿಟಿ. ಅಮೇರಿಕನ್. ತೊಂದರೆ ಅಮೇರಿಕನ್ ಪೂರ ಕ್ವಾಲಿಟಿ chocolate. Full gold gold colour colour chocolate ಬರಲ್ಲ ಪೂರ. ಫ್ರೆಂಡ್ ಇಲ್ಲ ಮಗ, ಫ್ರೆಂಡ್ ಆಗಲಿ.